ವರ್ಷಡು 12 ಸಂಕಷ್ಟಿ ಬತ್ತುಂಡಲ ಐಟ್ ಅಂಗಾರಕ ಸಂಕಷ್ಟಿ ಬರ್ಪುನಿ ಅಪರೂಪ. ಅಂಗಾರೆ ಅಂಗಾರಕ ಸಂಕಷ್ಟಿ ಆಯಿನೆಡ್ದಾವರ ಬಿಕರ್ನಕಟ್ಟೆ ನಾಯಕರಲಿಂದ ಶ್ರೀ ಬಲಮುರಿ ವಿನಾಯಕ ದೇವಸ್ಥಾನಡು ಸಂಕಷ್ಟಿ ವೃತಾರಾಧನೆ ಪೂಜೆ ಅಟ್ಟಣೆ ಆದಿತ್ತುಂಡು. ಆಕಾಶಸ್ಯಾಧಿಪೋ ವಿಷ್ಣುಃ ಅಗ್ನಿ ಸುರೂತ ಪೂಜೆ ಕೈಕೊನ್ನ ಗಣಪತಿ ದೇವರ್ನ ಆರಾಧನೆಡು ಸಂಕಷ್ಟಿ ವ್ರತ ಪೂಜೆಲ ಒಂಜಾದುಂಡು. ವರ್ಷಡು 12 ಸಂಕಷ್ಟಿ ಬತ್ತುಂಡಲ ಅಂಗಾರೆ ಬರ್ಪುನ ಅಂಗಾರಕ ಸಂಕಷ್ಟಿಗ್ ಇಸೇಸ ಮಹತ್ವ ಕೊಡ್ತೀರು. ಇಂಚ ಬರ್ಪುನಲ ಭಾರಿ ಅಪರೂಪ. ಈ ಸರ್ತಿ ಅಂಗಾರಕ ಸಂಕಷ್ಟಿ ಅಂಗಾರೆ ಬೈದಂಡು. ಬಿಕರ್ನಕಟ್ಟೆ ನಾಯಕರಲಿಂದ ಶ್ರೀ ಬಲಮುರಿ ವಿನಾಯಕ ದೇವಸ್ಥಾನಡು ಸಂಕಷ್ಟಿ ವೃತಾಧಾರಣಿಗೆ ಅಟ್ಟಣೆ ಆದಿತ್ತಂಡು. ಸಂಕಷ್ಟಿ ಹೋಮ ನಡಪಾದ ಬಲಮುರಿ ಸಿದ್ಧಿವಿನಾಯಕ ದೇವರಿಗೆ ಮಧ್ಯಾಹ್ನ ಮಹಾಪೂಜೆ ಮಲ್ತೆರು. ಊರು ಪರ ಊರ್ಲೆನ ಪಾಕಜನ ಭಕ್ತರು ವೃತ ಪತ್ತಿನಕುಲು ಪಾಲ್ದಿತ್ತುಂಡರು. ಕ್ಷೇತ್ರದ ವಿವೇಕಾನಂದ ನೀಗ್ಲೆ ಬೊಕ್ಕ ಕುಟುಂಬದಕ್ಕಲು, ಆಡಳಿತ ಸಮಿತಿದ ಪದಾಧಿಕಾರಿಲು ಪಾಲ್ದಿತ್ತುಂಡರು.